ಈಡೆ ರೀಚ್ ಟೆಂಪಲ್ಗೆ ಪೋಡು ನಾನು ಮಿತ್ತು ಸೂಪರ್ ಉಂಡು ಫುಲ್ ಎ ಸಿ ವಾಡ್ಲೆಕ್ಕ ಉಂಡು ಅತ್ತು ಚಳಿ ಉಂಡು. ಹಾ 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 ಕೋಲ್ಡ್ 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 ಇಂಚಿ ವೆದರ್ ತುಲೆ ಫುಲ್ ಫುಲ್ ಮಂಜು ತೋಜುನ ಹೆಜ್ಜಿ. Very beautiful. ತಿರ್ತರ್ತಲೆ photoshoot ಪೂರ ಆವೊಂದುಂಡು ಫುಲ್ ಚಳಿ. ಎಸ್ ಹೋಟೆಲ್ ಪ್ರಕೃತಿಗೆ ಬತ್ತ ಹೋಟೆಲ್ ಒಂಚೂರು ಚಾ ಬರ್ತಾ ಬಂದು ಹೋಟೆಲ್ ಪ್ರಕೃತಿಗೆ ಬೈದು ಕುಲೋ ಒಂದು ಇರ್ತದೆ. ತಿನ್ಲೆ ತಿನ್ಲೆ ಅಶ್ವಿನ್ ಬ್ರೋ ಎಂಚಲ್ಲ ಎಂಚಾಂಡ್ ಟ್ರಿಪ್ ಏತ್ ಗಂಟೆಗೆಲ್ಲ ಏತ್ ಗಂಟೆ ಲಕ್ಕದಾರಿ? ಮೂಜಂಟೆ ಇರೇತ್ ಗಂಟೆ ಲಕ್ಕದಾರಿ ಮೂಜರೆಕ್ ಯಾನ್ ರಡ್ಡೆ ಮುಕ್ಕಾಲೆಕ್ ಲಕ್ಕದೆ ರಡ್ಡರೆಕ್ ಲಕ್ಕದು ಫ್ರೆಶ್ ಅಪ್ ಆಗ್ತೀನಿ. ಎಂಚಂಡಿಯೇ ಬಲ್ಲೆ ರಡ್ಡರ್ ಪೂರ ಅರೆ ರಡ್ಡ ಪ್ಲೇಟ್ ತಿಂತೇವೆ ನಾವು ಫುಲ್ ಆರು ಪಾಪ ಪ್ಲೇಟ್. ಎಂಚೆತ್ತನಿಯ ಫುಡ್ ಸುಬ್ರಹ್ಮಣ್ಯ ಓಕೆ ಅದು ಈರೆಗ್ ಕೌಶಿ ಎಂಚೆತ್ತನೆ ಅಕ್ಲೆ ಆನ್ಸರ್ ಬರ್ಲೆ ಫುಡ್ ಫಸ್ಟ್ ಒಂದು ಓಕೆ ಅರೆ ಮುಲ್ಪ ಜಾಸ್ತಿ ಕುಲ್ಲೈಟ್ ಜಾಸ್ತಿ ಇದ್ದೀನಿ ಮೆಕ್ಲೆ ಎರಡು ಜನ ಅಂದದ ಫುಲ್ ಬಿಸಿ ತಿನ್ಪುಣೆ ಮ್ಯಾಪ್ ಇಜ್ಜತ್ತೆ ಮ್ಯಾಪ್ ಆಡ್ತಿದ್ದಾರ ಸಾಂಗ್ ಪಾಡೋಡಿಗೆ ಧರ್ಮಸ್ಥಳಕ್ಕೆ ಎಂತದ ಆಯ್ತು ರೋಷ ರಾಧಿಕಾ ಕುಮಾರ ಹೈಲೈಟ್ ಆಗಿ ವಿಡಿಯೋ ಪಾಡ್ಗೆ ರಡ್ಡ್ ಪೆಟ್ಟು ತಿಂಗ್ಲಿ ಬೊಕ ಈ ಫುಲ್ ಕುಮಾರಸ್ವಾಮಿ. Madikeri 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 city Madikeri city temple ಬರಂದು S ಎಂಕ್ಲು ರಾಜ್ ಸೀಟ್ ರಾಜ್ ಸೀಟ್ ಮಡಿಕೇರಿ ಇಡುಲ್ಲ ಅಲ್ಪ ಪಾರ್ಕ್ ಬುರೊಂಡಿಗೆ ಜಾಡೆಲ್ಲ ಕೌಶಿಕ್ ಕೌಶಿಕ್ ಗೊತ್ತುಂಡು ಕಾರ್ ಪಾರ್ಕ್ ಮಲ್ತದು ಆರ್ನ ಊರು ಬಂದು ಅರು ಇತ್ತೆ ಭಯಂಕರ ಗೊತ್ತು ಬೈದಿತ್ತೆ ಎಂಗ್ಲೇ ಬುರ್ದು ಸೀದಾ ಸರ್ತ ಗೋಪಿ ಅವಳು ಟಿಕೆಟ್ ಮಲ್ಪಡ ಅಂದಿ ಅದೇ ರಾಜ ಸೀಟು ಉದ್ಯಾನವನ ಸೀಟ್ ಹೇಗಾಯ್ತು ಈಗ ಡ್ರೈವ್ ಮಾಡಿದ್ದೆಲ್ಲ ಮನಿ ಕೂಲ್ ಉಂಟಲ್ಲ ಏನ್ ಕೀಳ್ಬಾರ್ದು ನಾಟಿ ಅದು ಒಂದು ರಾಜ ಸೀಟದ ಉದ್ಯಾನವನಡು ಮೂಲುಂದುಲ ಉಂಡು ಬೊಕ್ಕ ಹೌದಾದ ಪನ್ಪೆರೈಕ್ ತಂತಿಡ್ ಪೋಪೆರದ ಅವಲ ಉಂಡು ಇಡೀ ಊರೇ ತೋಜುಂಡು ಮೂರು ಜನ ಉಲ್ಲೆರ್ ಮಸ್ತ್ ಅಕ್ಲು ಪೂರ ಮಿತ್ತ್ ಪೋವೊಂದುಲ್ಲೆರ್ ಎಡ್ಡೆ ಉಂಡು ಪ್ಲೇಸ್ ಎಡ್ಡೆ ಉಂಡು ಮಸ್ತ್. Oh, देखिए Sweet corn. Thank you. ಎಂಚ ಅನ್ಪೇರಾ? ಎಂಚ ಉಂಡು? Thank you. ನೋಡಿದ್ರಿ ಇದನ್ನೆಲ್ಲ ನೀವು ಇದೆರಡು ಇಲ್ಲಲ್ಲ? ಹೇಗಿತ್ತು? ಹೇಗಿತ್ತು ಎಕ್ಸ್ಪೀರಿಯನ್ಸ್? ಈಗ ಅದನ್ನ ಹೇಳ್ಬೇಕು ನೀವು. ಹಾ, ಸೂಪರ್ ಇತ್ತಾ? ನೀವು ನೋಡಿದ್ರಾ? ಫೋಟೋಶೂಟ್ ಎಲ್ಲ ಆಯ್ತು. ನಾನು ಬಂದದ್ದು ಫಸ್ಟ್ ಮಡಿಕೇರಿಗೆ. ಒಂದು ಮಡಿಕೇರಿ ಫೋರ್ಟ್ ಫೋರ್ಟ್ ಅವು ಚರ್ಚಿ ಚರ್ಚಿ ಅಂದ ರಾಧಿಕಾ ನಗರ ಇಲ್ಲ ಗೋಮೆಟಿ ಬೋಟಿ ಗೋಮೆಟಿ ಪೋಯ್ ಪೋಯ್ ಆಮೇಲೆ ಈ ಸಿಟಿಯನ್ನು ಅಲ್ಲಿ ಮೇಲೆ ಒಂದು ನೋಡ್ಲಿಕ್ಕೆ ಉಂಟು ಅದಲ್ಲ ನಿಜ ಸಿಟಿ ಅಂತ ಎಂಕೆಲ್ಲ ಹೋಗ್ತಾನೆ ಮಾರ್ರೆ ಇದು ಉಡುಪಿದ ರೋಡ್ ಕೊಂಡು ಮಾರೆ ಒಂದು ಪೂರ ಪೋದಿತ್ತು ದೆಂಚ ಫ್ಲಡ್ ಒಂದು ಪೂರ ಮಣಿಪಾಲ್ ಜತ್ತೊಂದು ಮೂಲು ಪ್ರೈವೇಟ್ ಬಸ್ ಸ್ಟ್ಯಾಂಡ್ ಇತ್ತು ಮೂಲು ಅಂದ ಓಲು ಮೂಲೆ ಇತ್ತಂದ ಮೂಲು ಅವು ಕಟ್ಟದಿರತ್ತೆ ಇಂಚ ಇಂಚ ಹಾ ಅವು ಪೂರ ಇತ್ತೆ ಆಯ್ನೆ ಅವು ಪ್ರೈವೇಟ್ ಬಸ್ ಸ್ಟ್ಯಾಂಡ್ ಒಂದು ರಥ ಬೀಚ್ ರಥ ಬೀದಿ ಕಾಲೇಜ್ ಹೋಗ್ತಾರೆ ಅಂದ ಹೌದು ಕಾಲೇಜ್ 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 ಹೌದು ಮಲ್ಲೊಂದು ಮಾರೆ ಸಿಟಿ ಅರೆ ನಾವು ಫೇಲ್ ಮಾಡ್ತೀವಿ ಒಂದಿತ್ತಂದು ಅವು ಮಸಾಲೆ ಪುರಿದ ಅಂಗಡಿ ಇತ್ತು ಮೂಲು ಅವು ಇಜ್ಜ ಸ್ಟುಡಿಯೋ ಇಜ್ಜಿ ದೀಪರ ಒಂದು ರೂಟ್ ಹೆಂಗ್ ಗೊತ್ತಿಜ್ಜಿ ಮುಂದೆ ಹೆಂಗ್ ಗೊತ್ತಿಜ್ಜಿ ಆನೆಂಜಿ ಬೈಕ್ ಇಲ್ಲ ಅವು ಆಮೇಲೆ ಎಂಕಲ್ಲ ಕಾಲೇಜ್ ಅವಳೊಂದು ಒಂಜೆ ಲೆಕ್ಕ ಸೇರು ಮೂಲು ಮಾತ್ರ ಇಜ್ಜಿ ಮೂರು ಸಾಕು ಅದು ಒಳಗೆ ಸ್ಟ್ರೈಟ್ ಹೋಗ್ತದೆ ಮತ್ತೆ ಇದರಲ್ಲಿ ಒಂದು ಒಳಗೊಳಗೆ ಅಂತೆಲ್ಲ ಬರ್ತದೆ ಸಾಮಾನ್ಯ. ಅದು ಸ್ಟ್ರೈಟ್ ಬರ್ತಿತ್ತು ಇದರಲ್ಲಿ ಮಾತ್ರ ಉಲ್ಟಾ ತೋರಿಸ್ತದೆ. ಅಂದ್ರೆ ನಾನು ಅಲ್ಲಿ ಅದು ತಪ್ಪು ಅಂತ ಅನ್ಕೊಂಡೆ. ನಾನು ಇಲ್ಲಿ ಬರ್ತದೆ ನಿಲ್ಸಿದ್ದೆ. ಸ್ಟ್ರೈಟ್ ಲೆಫ್ಟ್ ಆಯ್ತು. ಇಲ್ಲ ಇಲ್ಲ ಸ್ಟ್ರೈಟ್ ಹೋಗಿ ಹೀಗೆ. ಇಲ್ಲಿ left ತೋರಿಸ್ತದೆ. ಹೋಗಿ ಅತಿ ಅವು ಝೂಮ್ ಅನ್ಪ್ಲೆ ಚೂರು ಝೂಮ್ ಅನ್ಪ್ಲೆ ಶಾಲೆ ಇದಕ್ಕೆ ಮುಗಿಲ್ಪೇಟೆಗೂ ಕೂಡ ಇದೇ ಮಾಡ್ಬೇಕಾ ಹೇಗೆ ಈಗ ಎಲ್ಲ ಎಲ್ಲಿ ನಿಲ್ಲಿಸಿದಾರೆ ಮಾರ್ರೆ? ಬೋಲ್ತು ಜೀಪುಡು ಪೋಪುಣಿ ಮೂಲು ಅಬ್ಬಿ ಫಾಲ್ಸ್ ಅಲ್ಲಿ ವೇಟ್ ಅಬ್ಬಿ ಫಾಲ್ಸ್ ಅಲ್ಲಲ್ಲ ಫಾಲ್ಸ್ ಓಕೆ ಮಂದರ್ಪಟ್ಟಿಗೆ ಬಂದು ಬಂದು ಅಲ್ಲ, ನಾವು ಈಗ ಎಲ್ಲಿ ಹೋಗುದು? ಸ್ಕೈ ವಾಕ್ ಸ್ಕೈ ವಾಕ್ ಬರೋಣ ಹೇಗೆ ಮಾರ್ರೆ ಸಹ? ಈಗ ನಿಲ್ಲಿಸ್ತಾರ ಅಂತ ಇದೇನ ಲಾಸ್ಟ್ ಟೈಮ್ ಓಪನ್ ಇಲ್ಲಿ ಆಯ್ನಿ ಇಷ್ಟು ಕೊಟ್ರೆ ಇದು ಅಂತ ಹೇಳಿದ್ರೆ ಗತಿ ಇನ್ನು ಕ್ಲೋಸ್ ಆಗುತ್ತೆ ಜೋಸ್ ಒಬ್ರು ಕೂಡ ಇಲ್ಲ ಬಸ್ಸದ ಟೈಮ್ ಏ ಅಲೆ ಓ ಅದೇ ಫಿಕ್ಸ್ಡ್ ರೇಟ್ ಮನಿ ಜೀಪ್ ಅಲ್ಲಿ ಹೋಗ್ಬೇಕಲ್ಲ ಅಲ್ಲ ಮಂದಲ್ಪಟ್ಟಿಗ ಮುಗಿಲ್ಪೇಟೆ ಮುಗಿಲ್ಪೇಟೆ ಸೇಮ್ ಎರಡು ತುಂಬ ಜನ ನನ್ನ ವಿರಾಡು ಮುಗಿಲ್ಪೇಟೆ ಬೋರ್ಡ್ ಅಕ್ಲಿನ ಜೀಪ್ ಬೋರ್ಡು ಸೊ ಆಲೋಚನೆ ಮಂತೊಂದು ಪಂಡ ನಮ್ಮ ಓನ್ ಗಾಡಿನ ಬುಡ್ಪುಜೆರ ನಂಚಿ ಐಕ್ ಜೀಪ್ಗೆ ಏತ್ ರೆಂಟ್ ಗೊತ್ತಿಜ್ಜಿ. ಒಂದು ರಾತ್ರಿ ಹೋದ ತೋಟದ ನೀರು ದೆಕ್ಕ ಬೋಡ. ಮುರಣಿ ಇಂದಾಂಡ ತಿರುಗುದಿತ್ತೆ ಭಯಂಕರ ಫಾಸ್ಟ್ ಗಾಡಿ ನಮ್ಮ ತಿರುಗಿನೇ ಫಾಸ್ಟ್ ಗೊತ್ತಾದ ಒಂದೇ ಪ್ಲೇಸ್ ಅಲ್ಲಿ ಸಂಜೆ ಆಗ್ತದ ಅಂತ ಫಾಲ್ಸ್ ಸಿಗುದಿಲ್ಲ. ಅಲ್ಪ ಜೀಪ್ ದಾಖಲೆ ಗೋಪುಜಿ ಬಂದಿರ ಕಾರ್ ಪೂರ ಗೋಪುಜಿ ಜೀಪ್ ಕಾರ್ಡ್ ಬೈದ ಅಲ್ಲೇ ಅವಳು ರಡ್ಡು ಜೀಪ್ ಬರ್ಪುಂಡುಲೆ ಜೀಪ್ ದಾಖಲೆ ಬರುದು ಸೈಡ್ ಬೋಲ ಭಯಂಕರ ಬರುದಿಲ್ಲ. ಅಡಿ ಅಡಿಗ ಕಾಣುವಂತ ಪ್ಲೇಸ್ ಅಲ್ಲ. ಇಲ್ಲ ಗುಂಡಿ ಎಲ್ಲ ಕ್ಯಾರೆ ಇಲ್ಲ, ಅಡಿ ತಾಗಿದ್ರು ಕ್ಯಾರೆ ಇಲ್ಲ ಅವ್ರಿಗೆ. ಆಯ್ತಾ ಬರ್ಪುಂಡತೆ ಈಗ ಆಯ್ತಾ ಜಾಸ್ತಿ ಉಂಟು ಮಲ್ಲದ ಅಡಿ ಚೇಸ್ ಬರೋಣದೆ ಅವಂಗತ್ತದೆ ಮಲ್ಲ ಓಲಿಯೇ ಅಲ್ಲಿ ಒಮ್ಮೆ ನಿಲ್ಲಿಸುವಾಗ ಒಮ್ಮೆ ನೋಡುವ ಹೇಗೆ ಡ್ಯಾಮೇಜ್ ಉಂಟಾ. ಅವನಾದ್ರೆ ಭಯಂಕರ, ಇವರಾದ್ರೆ ಏನ ಹೇಳಲಿಕ್ಕಿಲ್ಲ ಮರೆ. ಒಂದು ಗಾಡಿ ಅವ ಭಯಂಕರ ಸ್ಟ್ರಿಕ್ಟ್ ಅಂತೆ. ಇಲ್ಲಿ ಡೀಸೆಲ್ಗೇನೆ ಹೇಳಿದ್ದಾನೆ, ಡೀಸೆಲ್ ಹಾಕಿ ಬಿಟ್ಟಿದ್ದಾನೆ ಅವನು ಬೇಡ ಅಂತ ಹೇಳುವಾಗ. ಇಂಥ ರೋಡ್ ಸಿಕ್ಕಿದ್ರೆ ಅವರೆಲ್ಲ ಇಲ್ಲಿ ಎಲ್ಲ ಮಾಡಿದ್ದಾರೆ ಮರೆ. ಅಲ್ಲಿ ನನವರನ್ಲಿ ನನವರನ್ಲಿ ಮೂಲೆ ಪೋವಂದು ಗಾಡಿ ಅಂಚೆ ಅಲ್ಪ ಪಾರ್ಕ್ ಮಂತಂದಲ್ಲ. ಜೀಪ್ ಬಂತು ಜೀಪ್, ಅವನು ಈ ಸೈಡಲ್ಲೇ ಬರ್ತಾನೆ. ರಡ್ತದ ತುಲೆ ಇತ್ತೆ ಬರ್ಪುಂತುಲೆ ಜೀಪ್. ಏ ಇಂಚಿ ಸೈಡ್ ಉಂತಲೆ. ಅದಕ್ಕೆ ದಾದಂಡೇರರ್ ಡೈರೆಕ್ಟ್ ನೀವು ಈಚೆ ಬರಬೇಡಿ, ಅಲ್ಲಿ ಫಾಲ್ಸ್ ಈಗ ಬೇಡ. ಫೈನಲಿ ಇನ್ನೋನು ಬರ್ತಾ ಇರೋಲಿ ಐತೆ ಪೋಪಿನಿಂದು ಅವಲೇನೆ ಅವಲೇನೆ ಬೇತೆ ರೂಟುಂಡಿಗೆ ಐತೇನೆ ಪೋಯಿ ಬಂದು ಮೂಲೊಂಜಿ ಅಜ್ಜೇರು ಇತ್ತೇರು ಭಾರಿ ಎಡ್ಡೆ ಜನ ಆರು ಸುಮಾರು ಪಂಡೇರು ಹಾರಿ ಅವಳು ಪೋಂದ್ಲೇರ ಸುಮಾರು ಪಾತೇರಿ ಇರತ್ತಾ ಆರು ಅಂಚ ಎಂಕ್ಲು ರೀಚ್ ಯಾವ ಕಾರ್ ಪತ್ತೊಂದು ಗೊತ್ತಾ ನಾನು ಮೂರು ಎಂಕ್ಲು ಎಂಕ್ಲು ಟ್ರೆಕ್ಕಿಂಗ್ ಪೋಂದುಲ್ಲ ಎನ್ನ ಮೊಬೈಲ್ ಚಾರ್ಜ್ ಫುಲ್ ಡೌನ್ ಆತಂದು ಯಾಪ ವ್ಲಾಗ್ ಎಂಡ್ ಮಂತ್ ಎಂದು ಗೊತ್ತಿದ್ದೆ ಫುಲ್ ಕಂಪ್ಲೀಟ್ ಮನ್ಪರೆ ಕಂಪ್ಲೀಟ್ ಮನ್ಪರೆ ಡೌಟ್ ಆಪಿನ ಪಂಡ ಚಾರ್ಜ್ ಇಜ್ಜಿ ಮೊಬೈಲ್ ಎಂಕ್ಲು ಮುಲ್ ನಡ್ತಂದು ಬತ್ತೀನೇಟ್ ಎಂಕ್ಲಾಗ ಸಿಂಗಲ್ ಬೆಟ್ಟ ದಿಕ್ಕು ಏರ್ಲೆ ಹಚ್ಚೇರು ಎಂಕೇಲೆ ಕೇಳಿ ಬರ್ಬ ಜನ ಅಲ್ಲ ಏರ್ಲೆ ಹಚ್ಚೇರು ಅಂಚಿ ಇಂಚಿ ಫುಲ್ ಮಸ್ತ್ ಒಂಜಿ ಕೂಲ್ ಆದುಂಡು ಪ್ಲೇಸ್ ಒಂಜಿ ತೂನ ಗುಂಡಿ ಮಲ್ಲ ಗುಂಡಿ ಪ್ಲೇಸ್ ಎಡ್ಡೆ ಶಬಾ ಎಸ್ ಎಂಕ್ಲು ಹೋಟೆಲ್ ಅಲ್ಲ ಚೂರು ಫೋನ್ ಚಾರ್ಜ್ ಇದೆಯಾ ಎಂಚ ಚೂರು ವಿಡಿಯೋ ದಿಕ್ಕ ನನ್ನ ಬಿರಿಯಾನಿ ಬರೋಡತ್ತೆ ಎಸ್ ಎಂಕ್ಲ್ನ ಬಿರಿಯಾನಿ ಪೂರ ತಿಂದದಾಂಡ್ ಮಿತ್ತು ವಾಶ್ರೂಮ್ ಬರ್ತೀನಿ ಟಾಪ್ ಫ್ಲೋರ್ ಉಂಟು ಫುಲ್ ಮಡಿಕೇರಿ ಸಿಟಿ ಇಂಚ ತೋಜುಂಡು ಅವಳು ದುಂಬು ಫ್ಲಡ್ ಬರ್ತದೆ ಅವಳು ಬಸ್ ಸ್ಟ್ಯಾಂಡ್ ಪೂರ ಇತ್ತನಿಗೆ ಪ್ರೈವೇಟ್ ಬಸ್ ಸ್ಟ್ಯಾಂಡ್ ಬೊಕ್ಕ ಕೆಲವು ಶಾಪ್ ಪೂರ ಇತ್ತನಿಗೆ ಅವು ಅಲ್ಪ ಅವೊಂಜಿ ಕಟ್ಟುದೆ ಇರತ್ತ ಅಂಚ ಒಂಜಿ 90% ಮುಟ್ಟ ಉಂಟು ಯಾವ 10% ಇತ್ತು ಓಕೆ ಸೂಪರ್ ಇರೇಗ ನಮ್ಮ ಆನ್ಸನ್ ಬ್ರೋ ಬಂಗ ಬಿಡೋದಿಲ್ಲ ಟೈರ್ ಪಂಚರ್ ಆಗಿದೆಲ್ಲ ಹೇಳ್ಬೇಕು ಇದು ತೋರಿಸಿದೆ ಟೈರ್ ಪಂಚರ್ ಆಗಿದೆ ಗಾಳಿ ಹೋಗುದು ಬಿಟ್ಟು ನಾಡಿದೆ ಮೂಲೆ ಗಾಳಿ ಹೋಗುದು ಅವಸ್ಥೆ ತುಲೆ ಎಂಕ್ಲ ಅವಸ್ಥೆ ತುಲೆ ಟೈರ್ ಪಂಚರ್ ಆಂಡ್ ಸ್ಟೆಪ್ನಿದ ಟೈರ್ ಪೂರ ದೆತ್ತುದು ಎಂಚಂದು ಯೂಟ್ಯೂಬ್ ಪೂರ ತೂದು ಇತ್ತೆ ಫೈನಲಿ ಆನ್ಸನ್ ಬ್ರೋ ಚಾಕು ಬೋರೊಂದು ಲೇರು ನನ್ನ ಟೈರ್ ಚೇಂಜ್ ಆದ ಅವಡು ನಮ್ಮ ನಾಯನರಕ ಬಂಗ ಇತ್ತು ಅಕ್ಕಲ್ಕಲೆ ಅಕ್ಕಲ್ ಜಾಲಿ ಎಕ್ಸರ್ಸೈಸ್ ಅಂತ ಲೇರು ಸುಮ್ಮನೆ ತಿರ್ಗಿಸ್ಲಾ ಕೈ ಇಲ್ಲ ಇಲ್ಲ ಸರಿ ಉಂಟು ಲಾಸ್ಟ್ ಟೈಮ್ ಕುಂದಾಪುರಕ್ಕೆ ಹೋಗುವಾಗ ಯಾರು ಬರ್ಬೇಕಿತ್ತು ಇನೋವಾದಲ್ಲಿ ನಮ್ದು ಟೈರ್ ಪಂಚರ್ ಆಗಿದೆ ಟೈರ್ ಪಂಚರ್. ಹಾ ಟೈರ್ ಪಂಚರ್. ಇನ್ನು ನಮ್ಗೆ ಗೊತ್ತಾಯ್ತಲ್ಲ, ಈ ಸತಿ ಕಲ್ತಿದ್ದೇವೆ ಬ್ರೋ. ಎಂಚ ಏತ್ ಗಂಟೆ ಅವು ಮಾರೆ ಎತ್ತನಾಗ. ಏನೋ ತಗೊಂಡಿದ್ದೀರಾ ಜನ? Thank you all. Thank you. Welcome. Bye bye. ಜಾಗ್ರತೆ. ಬಾಯ್ ಬಾಯ್ ಬಾಯ್. ಹಾ ನೆಕ್ಸ್ಟ್ ಇದ್ರೆ ಬಾಯ್ ಬಾಯ್.